ಮಾತೆಲ್ಲ ನಮಸ್ಕಾರ. ಜಸ್ಟ್ ಏನು ಗಿರ್ಗಿಟ್ ಮೂವಿದ ಟ್ರೈಲರ್ ತೂಯೆ ನಿಕ್ಲ ಮಾತು ಗೊತ್ತುಂಡು ರೂಪೇಶ್ ಫಸ್ಟ್ ಟೈಮ್ ಡೈರೆಕ್ಷನ್ ಫಸ್ಟ್ ಟೈಮ್ ಮತ್ತೆ ಫಸ್ಟ್ ಟೈಮ್ ಅಲ್ಲಿ ತೊಂದುಲ್ಲೇರು ಟ್ರೈಲರ್ ಮಸ್ತ್ ಎಡ್ಡೆ ಬೈದುಂಡು. ಟ್ರೈಲರ್ದ ಬಗ್ಗೆ ಫಸ್ಟ್ ಏನು ರೂಪೇಶ್ನ ಬಗ್ಗೆ ಬಂತೆ ಒಂದು ಐತೆ ಆಲ್ಮೋಸ್ಟ್ ಒಂದು 3-4 ಇಯರ್ಸ್ ನಾನು ರೂಪೇಶ್ನ ಪರಿಚಯ ಅದು ನಿಕ್ಲ ಮಾತೆಲ್ಲ ಪರಿಚಯ ಉಂಡು ಹೆಂಗಿತ್ತೆ ದುಬೈಡ್ದು ಕುಡ್ಲ ಬತ್ತಿಬೇಕನ್ನೇ ಪರಿಚಯ ಆಗ್ತೀನಿ ಎಡ್ಡೆ ಜನ ಆ್ಯಪಾಗ ಬೆಚ್ಚ ಉಪ್ಪುನ ಜನ ಬಟ್ ಬೆಚ್ಚ ಬಂದು ಅಂಚೆ ಬೆಚ್ಚ ಆಯ್ತು ಸೈಲೆಂಟ್ ಅದು ಬೆಚ್ಚ ಕ್ರಿಕೆಟ್ಗೆ ಒಬ್ಬನೇ ಒಂದು ಬೆಚ್ಚ ಒಂದು ಬಟ್ ಈ ಟ್ರೈಲರ್ ರೂಪೇಶ್ ನಂಗೆ ಫಸ್ಟ್ ಟೈಮ್ ಒಂದು ಡಿಫ್ರೆಂಟ್ ಆಯ್ತು ತೋರಿದ್ದಕ್ಕೆ ಪಂಡ ಕಂಪೇರ್ ಟು ನಾವು ಬೇತೆ ಮೂವಿ ಕಂಪೇರ್ ಮಾಡ್ತೇನೆ ಒಂದೊಂತೆ ಅದನ್ನ ರೊಮ್ಯಾಂಟಿಕ್ ಅದು ಪೂಡು ಮಸ್ತ್ ಪೊರ್ಲ ತೋಜೊಂದುಲ್ಲೇರು ಎನ್ನೆಡ್ದಾಯ್ತು ಮಸ್ತ್ ಪೊರ್ಲು ತೋಜೊಂದುಲ್ಲೇರು ಅಂಚನೆ ಯಾನ್ಲ ರೂಪೇಶ್ ಒಂಜೆ ಬೆಡ್ ಇಟ್ಟಿತ್ತ ಸಾರಿ ಗಿರ್ಗಿಟ್ ಆವಡ್ಚಿ ಪಂಡ ಎಂಕ್ಲು ಲಗೋರಿಗೆ ಒಬ್ಬನ ಟೈಮ್ ಉಡು ಅಪ್ಪ ಒಂಜೆ ಬೆಡ್ ಶೇರ್ ಮಲ್ದಿತ್ತ ಪಾತ್ರ ಒಂದಿತ್ತ ಮೂವಿದ ಬಗ್ಗೆ ಸೊ ಅವು ಮತ್ತೆ ಜೋಕ್ ಬಿಡ್ಲೆ 23rd ಆಗಸ್ಟಿಗೂ ಗಿರ್ಗಿಟ್ ರಿಲೀಸ್ ಆವೊಂದುಂಡು ತುಳು ಎಂಕಲ್ನ ಅಪ್ಪೆ ಭಾಷೆ ನಿಕ್ಲ ಮಾತನ ಸಪೋರ್ಟ್ ಬೋರ್ಡು ರೂಪೇಶ್ನ ಮೂವಿನ ತೂಲೆ ಗೆಂದಾಲೆ ಒಂದೊಂಜೆ ಆಯ್ತು ಮಾತ ತುಳು ಮೂವೀಸ್ ತೂಲೆ ಸಪೋರ್ಟ್ ಮಲ್ಪಲೆ ತುಳು ಭಾಷೆ ನೋಡಿಪ ಥ್ಯಾಂಕ್ ಯು ಸೊ ಮಚ್ ಆಲ್ ದಿ ಬೆಸ್ಟ್.